ಬರೆತೇರ್ ಲವ್ ಇಸ್ರೇಲ್ ಪಂದ್. ಏಶೋ ಪದ್ಯ ಪಂತಿರ್ತಾರೆ ಮುಕುಲು. ಮಾತೆಲ್ಲ ಬತ್ತಿನಕುಲು ಕಾಸು ಪಾಡ್ವೇರು ಗೊತ್ತಂಡೆ. ಲೈಕ್ ಅತ್ತೆ ಸ್ಟ್ರೈಟ್ ಬತ್ತದು ಎಲ್ಲ ಆಕಾರ ಆತಂಡು. ತೂಯರೆ ಸೈಕಲ್ ದಿನಕ್ಕೊಂಜಿ ಬೋಡಾವನಿ ಲೆಕ್ಕ. ಸೈಕಲ್ಗೆ ಬೀಗ ಪಾಂಡ ಉಂಡತೆ. ಮೂಲು ಸೈಕಲ್ನೆ ತುಂಬೊಂದೇ ಪೋಪೇರು, ದೆರ್ತೊಂದು ಪೋಪೇರು. ನಮ್ಮ ಊರುಡ್ಲಂಚ ಆಪುಂಡು. ಅಂಡ ಮೂಲ್ದಾದೆ ಪಂಡ ಸೈಕಲ್ಗೋಸ್ಕರನೇ ಅಲ್ಪ ಅಲ್ಪ ಕರ್ಬದ you ಶೇಪುದು ಕಂಬ ಪಾಡ್ದಿಪ್ಪೇರು. ಐಕಕುಲು ಲಾಕ್ ಮಲ್ತದು ಬುಡ್ಪೇರು. ಅಲ್ಪ ಅಲ್ಪ ಉಂಡು, ಒಂಜಿ ರಡ್ಡ್ ಕಡೆಟ್ ಅತ್ತು. ಏರಾಂಡಲ ಸಾಂಗ್ಸ್ ಪನ್ಪಿನಕುಲು ಇನಾಂಡಲ ಉಪ್ಪುಂಡು. ಅವುಲು ಒರ್ತಿ ವಯಲಿನ್ ನುಡ್ಸೊಂದುಲ್ಲೆರ್. ಆಕಾಶಗೊಂತೆ ಉಪ್ಪುಂಡು ಅವು ಮುಟ್ರೆ. ರೌಂಡ್ ಶೇಪ್ದ ಸಿಮೆಂಟ್ದ ಮಲ್ತುದು ಈ ಮಣ್ಣು ದೀದ್. ಚಳಿ ಗಡ ಗಡ ಪನ್ಪುಂಡು. ರೂಮ್ ಪೋಯಿನ ಊಟ ಆತುಂಡು. ಬಾಪ್ರೇ, ಸಿಕ್ಕಾಪಟ್ಟೆ ಚಳಿ. ಹಾಯ್, ಮಾತೆರೆಗ್ಲ ನಮಸ್ತೆ. ಎಂಚ ಮಾತೆಲ್ಲ? ಯಾನ್ ಕಲ್ಲ ರೋಹಿಣಿ ಸ್ಟಾರ್. ಈ ಪ್ರೋಗ್ರಾಮ್ ಒಂದುಂಡು. ಏಶೋ ಪದ್ಯ ಪಂತಿರ್ತಾರೆ ಮುಕುಲು. ತೋಜುಂಡೆ. ಆ್ಯಕ್ಚುಲಿ ಫಿಲಿಪೀನ್ಸ್ ತಕ್ಕಂತ ತೋಜುಂಡೆ ಪದ್ಯ ಪನೊಂದುಲ್ಲೆರ್. ಓಕೆ, ಇತ್ತೆ ನಮ್ಮ ಮೂಲೊಂಜಿ ಲೈಟ್ಸ್ ತೂಕ. ಎಕಡೆ ಎಕಡೆ ಕೋಡೆದ ವಿಡಿಯೋ ಬೇತೆ ಲೈಟ್ಸ್ ತೋಜದತ್ತೆ. ಇತ್ತೆ ತೂಲೆ, ಮೂಲು ತೂಲೆ. ಲೈಟಿಂಗ್ ಅದೇ. ಏತ್ ಖರ್ಚು ಮಾಡ್ತಾರೆ ಮಕ್ಕಳು ಎಲೆಕ್ಟ್ರಿಸಿಟಿ. ಅದೇ ಪೂರ ಇಂಚ ಪೋದು ಅಂಚ ಪೋನಗಲ ಫುಲ್ಲು ಅವು ಲೈಟಿಂಗ್ ಉಂಡು. ಯಾರು ಆತ ಪೋಂದಿಜ್ಜಿ. ಸೊ ತೂಯರತೆ ಶೋಕ್ ಉಂಡು. ಅವು ತೂನಗ ಪಿಂಗಾರ ಪಿಂಗಾರ ಲೆಕ್ಕ ತೋಜುಂಡು. ಪಂಡ ತುಲೆ, ಸಾಂಗ್ಸ್ ಪನೊಂದುಲ್ಲೆರ್ ಮುಲ್ಪ. ಹೌದು, ಸಾಂಗ್ ಪನೊಂದುಲ್ಲೆರತ್ತೆ. ಅಕುಲು ಬರೆತೆರ್, ಲವ್ ಇಸ್ರೇಲ್ ಪಂದ್ ಬರೆತೆರ್. ಫಿಲಿಪೀನ್ಸ್ ತೋಜೋಡು. ಶೋಕ್ ಸಾಂಗ್, ಹಾರ್ಮೋನಿಯಮ್ಮು, ವಯಲಿನ್, ಪಿಟೀಲು ಪೂರ ಉಂದು ಮಲ್ತುದು ಪನೊಂದುಲ್ಲೆರ್. ತುಲೆ, ಮುಲ್ಪ ಜನಸಂಖ್ಯೆ ತುಲೆಗೆ. ಇಸ್ರೇಲ್ ಇಂಚೆನೆ ಎಲ್ಲೆ ಕಾಂಡೆ ಮುಟ್ಟಲ ಜನ ನುಗ್ಗು. ಕಾಂಡೆ ಬೊಕ ಬೇರೆ ಪೋಪೆರ್ ಮೊಕುಲು ಪೂರ. ಆಂಡ ಕಾಂಡೆ ಮುಟ್ಟಲ ಇಂಚೆನೆ ಜನಕಲ್ನ ಸಂಖ್ಯೆ ಸಿಕ್ಕಾಪಟ್ಟೆ ಇಪ್ಪುಂಡು. ತುಲೆ, ಎಂಚಿನ ಜನ ತಿರ್ಗೊಂದುಲ್ಲೆರ್. ರಾತ್ರಿ ಪೂರ ಇಂಚೆನೆ ಊರು. ಜ್ಯೂಸ್ ಸೆಂಟರ್ಡ್, ಹೋಟೆಲ್ಡ್, ರೆಸ್ಟೋರೆಂಟ್ಡ್, ಐಡ್ದ್ ಬೊಕ್ಕ ಪೂರ ಕಡೆಟ್ಲ ಫುಲ್ ಜನ ಜಿಂಜಿದೆರ್. ತುಲೆ, ಒಂಜೊಂಜಿ ಕಡೆಟ್ ಜನ ಜಿಂಜಿದೆರ್ ತೂಯರ್ಡ. ಅಲ್ಪ ರೆಸ್ಟೋರೆಂಟ್, ಜನ ತುಂಬಿದೆರ್. ಬಲೆ, ಮೂಲೊಂಜಿ ಸಾಂಗ್ ಉಂಡು, ತೂಕ ದಾದೆ. ಮೂಲೊಂಜಿ ಪೊಣ್ಣು ಸಾಂಗ್ ಪನೊಂದುಲ್ಲಾರ್. ಮೂಲು ದಾದೆ ಗೊತ್ತುಂಡೆ, ಏತ್ ಬೆನಿಫಿಟ್ ಗೊತ್ತುಂಡೆ? ನಮ್ಮ ಊರುಡು ಇಂಚ ಪೂರ ಮಲ್ಪುಜೆರ್. ಅಕಲೆ ಚೂರು ಸಾಂಗ್ ಗೊತ್ತಿತ್ತುಂಡ ಎಂಚಿನ ವಾಯ್ಲಿನ್, ಪಿಟೀಲು ಆರ್ ಹಾರ್ಮೋನಿಯಮು ಎಂಚಿನ ಗೊತ್ತಿತ್ತುಂಡ ಇಂಚ ರೋಡ್ ಸೈಡ್ ಮಸ್ತ್ ಸಭೆ ಸೇರಿ ನಾವು ಪದ್ಯ ಪನ್ಪೆರ್. ಮಾತೆಲ್ಲ ಬತ್ತಿನಕುಲು ಕಾಸು ಪಾಡ್ವೇರು ಗೊತ್ತಂಡೆ. ಲೈಕ್ ಅತ್ತೆ ಒಂತೆ ಕಲ್ತಿಪ್ಪುಡ ಅತ್ತೆ. ಎಡ್ಡೆ ಇದೆ, ಬೆನಿಫಿಟ್ ಅದಾವು. ಅಕಲಿಗೆ ಚಾನ್ಸ್ ತಿಕ್ಕು ಜಡ ಮಲ್ಲಿದೆ. ಅಕಲ್ನ ಕಾಸು ಅಕಲೆ ಮಂತೊಂಬೇರಂದ. ನಮ್ಮ ಊರುಡ್ತುಲೆ ಏತೋ ಕಲ್ತಿನಕಲು ಇಪ್ಪೆರ್, ಅಕಲೆ ಚಾನ್ಸ್ ಇಪ್ಪುಜಿ. ಬಟ್ ಪಾಪ, ಅಕಲ್ ಬೇತೆ ದಾದನ ಪ್ರೋಗ್ರಾಮ್, ಬೇತೆ ಬೇಲೆಡ್ ಪೋದಿಪ್ಪೆರ್. ಅಕಲ್ ಮಲ್ಲ ಮಲ್ಲ ಸಿಂಗರ್ ಆಂಡಲ ಬೇತೆ ಚಾನ್ಸ್ ಇಜ್ಜಿ ಬಂದು ಬೇತೆ ಬೇಲೆಡ್ ಪೋದಿಪ್ಪೆರ್. ಮೊಕುಲು ಅಂಚತ್ತು ಓಲಾಡಲ ಎಡ್ಡೆ ಪ್ರೋಗ್ರಾಮ್ ಇತ್ತಿನಲ್ಪ ಪಂಡ ಮಸ್ತ್ ಜನಸಂಖ್ಯೆ ಇತ್ತಿನಲ್ಪ ಅಕಲ್ನನೆ ಪ್ರೋಗ್ರಾಮ್ ಮಲ್ಪೆರ್. ಅವ್ರು ಕಷ್ಟ ಉಂಟು ಈ ಚಳಿಕ್ಲ. ಒಂದು ನಾಲ್ಕು ಕಾಸು ತಿಕ್ಕೊಡಾಂಡ ಅಕಲ್ನ ಟ್ಯಾಲೆಂಟಿನ ತೋಜದಕುಲು ಕಾಸು ಮಲ್ಪುನತೆ. ಮಸ್ತ್ ಕಷ್ಟ ಉಂಟು. ಚಳಿ ಜೋರು ಜೋರು ಉಂಟು. ಓಕೆ, ನಾನಂಚು ಕಡೆಗೆ ಪೋಯಿ ನಮ್ಮ ಡ್ಯಾನ್ಸ್ ಮೂರ್ತುಲೆ. ರೆಸ್ಟೋರೆಂಟ್ ಜನ ತುಲೆಗೆ. ಸಾಸಮಿ ಪಾಡ್ರೆ ಜಾಗ ಇಪ್ಪಂದು ಲೆಕ್ಕ ಬಿದ್ದು ಅಂಚೆನೆ ಎಂಕ್ ಶೋಕ್ ತೋಜಿನಿ ದಾದೆ ಗೊತ್ತುಂಡು? ಎಂದೊಂಜಿ ಮರ, ಒಂದು ಮರ ತುರೆಗೆ. ಎಲ್ ಸ್ಟ್ರೈಟ್ ಬತ್ತದು ಎಲ್ಲ ಆಕಾರ ಆತಂಡು. ತೂಯರೆ. ಓಕೆ, ತುಲೆ, ಮರ ಏತ್ ಶೋಕ್ ನಡ್ತದಿತ್ತೆರ್ ತುಲೆ. ಫುಲ್ ಮರ ನಡ್ತೇರು ಜನಕ್ಕಲು. ಅವೇ ಪನ್ನೆತೆ, ಮೂಲು ನೆರಳಿಗೆ ದಾಲ ಕಮ್ಮಿ ಇಜ್ಜಿ. ಇತ್ತೆ ಬೊಕ ಪೂರ ಮರಟ್ಲ ಅಲ್ಪ ಅಲ್ಪ ಕಟ್ಟೆ ಮಲ್ತು ದೀತೆರ್ ನಮ್ಮ ಕುಲ್ಲು ಉಂಡ ಪೂರ ಕುಲ್ಲೊಲಿ ತುಲೆ ಮುಲ್ಕುಲು ಅಂಚ ಪೂರ ಕಡೆಟ್ಲ ಕಟ್ಟೆ ಮಲ್ತು ದೀತೆರ್ ನಮ್ಮ ಕುಲ್ಲುನ ಅಂಡ ಅಂಡ ಕುಲ್ಲೊಲಿ ಐಟ್. ಕೆಲವೊಂಜಿ ಶಾಪ್ಸ್ ಓಪನ್ ಆತುಂಡು, ಕೆಲವೊಂಜಿ ಶಾಪ್ ಬಂದೇ ಉಂಡು. Hey bro, I told you this would happen. ಬೊಕ್ಕ ಮುಲ್ಪ ಒಂಜಿ ಕುಲ್ಲುನ ಪ್ಲೇಸ್ ಉಂಡು. ಮುಲ್ಲ ಅಂಚನೆ ಏರಾಂಡಲ ಬತ್ತದ ಪದ್ಯ ಮ್ಯೂಸಿಕ್ ಡ್ಯಾನ್ಸ್ ಪೂರ ಮಲ್ತೊಂದಿಪ್ಪೆರ್. ತುಲೆ ಅವ್ಲೊಂಜಿ ಮಾಲ್ ಮೊಕುಲು ಓಲ್ ಪೋಯೆರ್ ಎನ್ನ ಫ್ರೆಂಡ್ಸ್. ನಮ್ಮ ಇಸ್ರೇಲಿಡ್ ಓಲಾಂಡಲ ಇಂಚ ಯು ಆಕಾರಡ್ ಕಂಬ ಪಾಡ್ದಿಪ್ಪೆರ್. ಏರಾಂಡಲ ಸೈಕಲ್ ಪೂರ ಪತೊಂಬತ್ತೆಡ ನೆಕ್ಕ್ ಲಾಕ್ ಮಲ್ತ್ ದೀವೊಡು. ಇಜ್ಜಂಡ ನಿಕುಲು ಸೈಕಲ್ ಮಿನಿ ಕಂತಡ ಸೈಕಲ್ ಮುಲ್ಪ ಇಪ್ಪುಜಿ ಗೊತ್ತಂಡೆ. ನಿಕುಲು ದಿನ ದಿನ ಸೈಕಲ್ ಕಂತ್ ದೀಯರಲ ಸೈಕಲ್ ದಿನಕ್ಕೊಂಜಿ ಬೋಡಾವು ನಿಕಲೆಗ್ ಅಂಚ ಇಪ್ಪುಂಡು. ಅಲ್ಪ ಅಲ್ಪ ಪೂರ ಉಂದು ಸ್ಟೆಪ್ ಮಲ್ತಿಪ್ಪೆರ್ ಸೈಕಲ್ ಕಣತದ ಬೀಗ ಪೂರ ಪಾಡುನ. ಸೊ ಅಂಚ ಮೂಲು ಮೊಕುಲು ಸೈಕಲ್ ಪೂರ ಲಾಕ್ ಮಲ್ತುದು ದೀಪೆರ್. ಲೆಕ್ಕ ಸೈಕಲ್ಗ್ ಬೀಗ ಪಾಂಡ ಉಂಡತೆ ಮೂಲು ಸೈಕಲ್ನೆ ತುಂಬೊಂದೇ ಪೋಪೆರ್ ದೆರ್ತೊಂದು ಪೋಪೆರ್. ನಮ್ಮ ಊರುಡ್ಲ ಅಂಚ ಆಪುಂಡು ಆಂಡ ಮೂಲು ದಾದೆ ಪಂಡ ಸೈಕಲ್ಗೋಸ್ಕರನೆ ಅಲ್ಪ ಅಲ್ಪ ಕರ್ಬದ ಯು ಶೇಪುದ ಕಂಬ ಪಾಡ್ದಿಪ್ಪೆರ್. ಐಕ್ ಲಾಕ್ ಮಲ್ತುದು ಬುಡ್ಪೆರ್. ಅಲ್ಪ ಅಲ್ಪ ಉಂಡು ಒಂಜಿ ರಡ್ಡ್ ಕಡೆಟ್ ಅತ್ತ್. ಉಂದೊಂಜಿ ಪ್ಲೇಸ್ ಮಾತೆರ್ಲ ಮುಲ್ಪ ಪತ್ತ್ ಕುಲ್ಲುದಿಪ್ಪೆರ್. ತೂಲೆ ಬಯ್ಯದಾಗ ಒಂಜಿ ನೈಟ್ ಬಯ್ಯದಾಗ ಅತ್ತುಂಡ ಹಾಲಿಡೇಸ್ಗ್ ಪೂರ ಕುಲ್ಲುದಿಪ್ಪೆರ್. ಅಲ್ಪ ತೋಜಾರೆ ಆಪುಜಿ ಅಲ್ಪ ಕಂಡಪಟ್ಟೆ ಜನ ನಿಗ್ಗುಂಡು. ಬೊಕ್ಕ ಅವ್ಲು ವೈಲಿನ್ ನುಡ್ಸೊಂದುಲ್ಲೆರ್. ಮುಲ್ಪ ಏರಾಂಡಲ ಸಾಂಗ್ಸ್ ಪನ್ಪಿನಕುಲು ಐನಾಂಡಲ ಉಪ್ಪುಂಡು. ತೂಲೆ ಅವ್ಲು ಒರ್ತಿ ವೈಲಿನ್ ನುಡ್ಸೊಂದುಲ್ಲೆರ್ ತೂಲೆ. ಅಂಚ ಮೂಲು ಜನಕುಲು ಮಾತ ಅವೆನ್ ಕೇಂಡ್ರೆಗ್ ಬತ್ತ್ ಕುಲ್ದೆರ್ ಅಲೆ. ಪಾಪ ಅಕಲೆ ಖರ್ಚು ಉಂಡು ಅವು ಕನರೆಗ್ ಅವೆನ್ ಅಕಲ್ ಟ್ಯಾಕ್ಸಿಡ ಅತ್ತುಂಡ ಗಾಡಿಡ್ ಕನರೊಡತ್ತೆ ಅವೆನ್ ಕಣತುದು ನುಡಿಸವೆರ್ ಅಂದ್. ಕೆಲವೆರ್ ಪೂರ ಅಕಲೆಗ್ ಕಾಸು ಪೂರ ಕೊರ್ಪೆರ್. ಕ್ಲಾಪ್ ಮಲ್ಪುಲೆ ತುಕ ಅವು ಮುಗಿಂಡು ಮಾತೆರ ಒಟ್ಟುಗೊಂಜಿ ಕ್ಲಾಪ್ ಮಲ್ಪುಲೆ. ಪಾಪ ಕಷ್ಟ ಪುಡ್ದು ಬರ್ಪೆರತೆ. ಇತ್ತೆ ನನೊಂಜಿ ಜನ ಅಕಲ್ನ ಪಾರ್ಟ್ನರ್ ನನೊರಿ ಇತ್ತೆ ಕುಲ್ಲಿಯೆರ್ ಅವ್ಲು ಪಾಡ್ರೆ ಮ್ಯೂಸಿಕ್ ಬೊಟ್ರೆಗ್. ಅವು ಯಾನ್ ಎಕ್ಕಡ ಪಂಡತೆ ಸ್ಕೈದ ಬಿಲ್ಡಿಂಗ್ ಪಂದ ಒಂಜಿ ಬಿಲ್ಡಿಂಗ್ ಎಷ್ಟ್ ಶೋಕು ತೋಜುಂಡು ತೂಲೆ ಮಿತ್ತ್. ಎಷ್ಟ್ ಶೋಕು ಉಂಡತೆ ಬಿಲ್ಡಿಂಗ್. ಯಾ ಮಸ್ತ್ ದೂರಡ್ದು ವಿಡಿಯೋ ಮಲ್ಪುನು. ಆಕಾಶ ಒಂತೆ ಇಪ್ಪುಂಡು ಅವು ಮುಟ್ರೆ. ಅತ್ತ್ ನಮ್ಮ ಇದು ಆ ಬಿಲ್ಡಿಂಗ್ದ ಮಿತ್ತ್ ಪೊತ್ತುಂಡಲ ಆಕಾಶ ಕೂಡ ಅಂಚಾತ್ ಮಿತ್ತಿಪ್ಪುಂಡು ಅಗಲೆ ಮಾರ್ಲತೆ ಪನ್ಪಿನಕಲೆಗ್. ಇತಿತ್ತು ದಪ್ಪದ ಮರ ಓಡಾಂಡ ತುಲೆ ಐಕ್ ಪೈಪ್ ಲೈನ್ ಎಂಚ ಕೊರ್ಪೆರ್ ಪಂದ್ ಪಂಡ ಮರ ಅಡಿಟು ಐತ ಮೇಲ್ ಗಕ್ಕುಲು ಇಂಚ ಒಂಜಿ ರೌಂಡ್ ಶೇಪುದ ಸಿಮೆಂಟ್ದ ಮಲ್ತುದು ಈ ಮಣ್ಣು ದೀದ್ ಈ ಮಣ್ಣುಗಕುಲು ನೀರು ಪಾಡ್ವೆರ್ ಗೊತ್ತಂಡೆ. ಪಂಡ ಮೂಲು ನೀರು ಪಾಡುಜೆರ್ ಐತ ಮುದೆಲ್ ನೀರು ಪಾಡುಜೆರ್ ಐತ ಬರಿಟ್ ಒಂದು ಮಣ್ಣು ಪಾಡ್ದೆರಂತೆ ಅವು ಮರನೇ ಬೇತೆ ಮುದೆಲೇ ಬೇತೆ. ಅಂಚ ಉಂತುಲೆ ಮರಕುಲೆನ್ ಎಂಚ ನಡ್ತ್ ದೀತೆರ್ ತೂಲೆ ಒಂಜೊಂಜಿ ಮರ ಸ್ಟ್ರೈಟ್ ಆದ್ ಏತ್ ಉದ್ದ ಪೋತುಂಡು ಫುಲ್ ಅಲ್ಪ ಅಲ್ಪ ಫುಲ್ ಮರನೇ ಇಪ್ಪುಂಡು. ಬಾರಿ ಇಂಟ್ರೆಸ್ಟ್ ಅಪ್ಪ. ಆಂಡ ಒಂಜಿ ತೂವರೆಗ್ಲ ಒಂಜಿ ಖುಷಿ ಆಪುಂಡು ಅವೇ ಮರನ್. ಡಿಗ್ರಿ ಚಳಿ ಬತ್ತಿನತೆ ಯಬ್ಬ 7 ಡಿಗ್ರಿ ಪೋದಿತ್ತೆ 1 ಡಿಗ್ರಿ ಬೈದುಂಡು ಅಂದ್ ಚಳಿ ಗಡ ಗಡ ಪನ್ಪುಂಡು. ರೂಮ್ ಪೋಯಿನ ಊಟ ಆತುಂಡು ಬಾಪ್ರೇ ಸಿಕ್ಕಾಪಟ್ಟೆ ಚಳಿ. ಯಾನ್ ಎನ್ನಿನಿ ನಿಜವಾದ್ಲ ಒಂತೆ ಉಂದಿಪ್ಪು ಪಂದ್ ಪಂಡ ಒಂತೆ ಚಳಿ 7% ಅತ್ತ ಓಕೆ ಕಮ್ಮಿ ಇಪ್ಪು ಪಂದ್ ಲಾಯ್ಕ್ದ ಶೂಸ್ಲ ಪಾಡ್ದಿಜ ಜಾಕೆಟ್ಲ ಲಾಯ್ಕ್ ಪಾಡ್ದಿಜ ಇಂಚನೆ ಬತ್ತೀನಿ ಸೀದಾ. ಎಂಕಲೆ ಅರ್ಬಿ ಅತೆ ಅಲ್ಪ ಅಲ್ಪ ರೋಡ್ ಕ್ರಾಸ್ ಮಲ್ಪುಂಡು ಮಾರ್ರೆ. ಸಿಗ್ನಲ್ಗ್ ಪೋವರೆಗ್ ಸುಮಾರು ದೂರ ಇಪ್ಪುಂಡು ಅತೆ ಸಿಗ್ನಲ್ ಪೋಂಡಲ ಕೂಡ ಅಲ್ತುರ್ದು ಕೂಡ ಬ್ಯಾಕ್ ಬರೋಡು ಆಪುಂಡು ನಮ್ಮ ಟ್ರೈನ್ ಪತ್ತರಿಗ ಬಸ್ ಪತ್ತರಿಗ. ಸೊ ಒಂಚ ಅಂಚಿಡ್ ಇಂಚಿಡ್ ಏರೆಲೆ ಉಲ್ಲೆರ ಬಸ್ ಕಾರ್ ಪೂರ ಬರ್ಪುನದು ಬಿ ಕ್ರಾಸ್ ಆದ್ ಬಿಡ್ತೀನಿ. ಅಂಚ ಮಸ್ತ್ ಜನ ಮಲ್ಪೆರೆ ಯಾನ್ ಒರ್ತೆ ಅತ್ತು. ಒರ್ತೆ ಆಂಡ ಪೋಡಿಗೆ ಆಪುಂಡತೆ. ಕೆಲವು ಜನ ಮಲ್ಪೆರ್ ಅಂಚ ಯಾನ್ಲ ಅಂಚೆನೆ ಕ್ರಾಸ್ ಮಲ್ಪುನು ಕೆಲವೊಂಜಿ ಕಡೆಟ್, ಏಪಲ ಮಲ್ಪುಜಿ. ಓಕೆ, ಯಾನ್ ಟ್ರೈನ್ ಸ್ಟೇಷನ್ ಬತ್ತಾಂಡ್. ನನ್ನ ಟ್ರೈನ್ ಬರ್ರೆ 7 ನಿಮಿಷ ಉಂಡು. ಈ ಚಳಿ ಕಾಪು ನಡೆಸಿದ ನಡ್ತೊಂಪೋಪಿನ ಬೆಸ್ಟ್ ಬಂತೋಜು ಒಂದೇ ಗೊತ್ತುಂಡೆ. ನಾವು ಕೋಲ ಚಳಿಗೆ ಕಾಪರ್ ತಿಕ್ಕರೆ ಬರಲಿ. ಗರ್ಲ್ಸ್ ಅತ್ತು ನಾವು ಚಳಿ ಕೋಲ ಕಾಪರ್ ತಿಕ್ಕರೆ ಬರಲಿ. ಚಳಿ ಕಾಪರ್ ತಿಕ್ಕರೆ ಉಂಡದೆ ಮೈ ಪೂರ, ಮೈ ಪೂರ ಮರ ಕಟ್ಟು ನಿಜ ಬಂದಿದೆ. ಸೀದಾ ನಮ್ಮ ನಡ್ತೊಂಪೋಂಡ ನಮ್ಮ ಬಾಡಿ, ನಮ್ಮ ಬ್ರೀದಿಂಗೇ ಬೆಚ್ಚ ಬೆಚ್ಚ ಆಪುಂಡತೆ. ಓಕೆ, ಬಟ್ ನಮ್ಮ ಓಲ್ಲ ಬಸ್ಸಿಗೆ ಟ್ರೈನಿಗೆ ಪೂರ ಕಾಪರ ತಿನ್ ತಿಕ್ಕಂಡ ಉಂಡತೆ, ನಮ್ಮ ಮರ ಕಟ್ಟುವ. ಅಂಚಾದ ಸೀದಾ ಒಂಚೂರು ನಡ್ತೊಂದು ಪೋಯಿ ಪಂದುಲ್ಲ. ಎನ್ನ ವೀಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ಯಾನ್. ಮಾತೆರ್ಲ ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಒಂಜೊಂಜಿ ಲೈಕ್ ಕೊರ್ಲೆ, ಓಕೆನಾ? ಬೊಕ್ಕ ನಮ್ಮ ಶೋಕ್ ಶೋಕ್ದ ಕಂಟೆಂಟ್ ಪಾಡ್ರೆ ಟ್ರೈ ಖಂಡಿತ ಮಲ್ಪುವ, ಓಕೆನಾ?